ಅಪಾಪ ಫಿಲ್ಟರ್ ಅಂದು. ದೊಂಬ ಹಾಕುನ್ ಮಾರೆ. Hi guys. Wait. Video. On one open filter. Hi guys. Hi Roopashree. ಬರಡತ್ತ ಯಾನ್ ಕಾಕೊಂಡು ಬರ್ತೀರಾ? ಕಷಾಯ ಪರಿಹಾರ ಗಾಯ್ಸ್. అని చెప్పాడు. ಅದೇ ಕಷಾಯ ಪರಿಹಾರ, ಬಾಬಾಗೆ ಪರಿಹಾರ ಪರಿಹಾರ. ನೀರು ಪರಿಹಾರ. ನೀರು ಪರಿಹಾರ. ನೀರು ಪರಿಹಾರ. ಮಾತ್ರೆ ಪರ್ಲೆ, ಮಾತ್ರೆ. ಯಾಲ್ನ ಬರಿಯ ಇರು ಬಲ್ಲೆ, ಲೈವ್ ಬಲ್ಲೆ, ಲೈವ್ ಬಲ್ಲೆ. ಸರಿ, ಯಾಡಾರಿ. ಹಾಯ್ ಹಾಯ್ ಗಾಯ್ಸ್. ಕಾರ್ಬೋಂಡ್ ಗಾಯ್ಸ್ ಅಲ್ಲ ಬಾ. ಯಾನ್ ಶೇರ್ ಮಂತೆ, ಲೈಕ್ ಮನ್ಪ್ಲೆ. ಇಲ್ಬಾರ. ಅಬ್ಬಾ ಅಂತ ಗೊತ್ತಾಪುಂಡತ ಒಂದು ಬೊಕ್ಕ ತೂಡು ಫಿಲ್ಟರ್ ಇಜ್ಜ ಮುಂಚೆ ತೋಜುಂಡು. ಯಾನ್ ಪೂಜೆ ಬರಿ ಫಿಲ್ಟರ್ ಇಜ್ಜಿಲ್ಲ ಏನು ಶೋಕುಲೇ ಅತ್ತಾ. ಗಾಯ್ಸ್, ಶೇರ್ ಮನ್ಪ್ಲೆ, ಲೈವ್ ಬೈದೆ ಪಲ್ಲೆ. ಎನ್ನ ತೂದು ಪೋಡಿ ಲೈಕ್ ಮನ್ಪ್ಲೆ, ಲೈಕ್ ಬಟನ್ ಒತ್ತಲು. ವಿಡಿಯೋ ಅಂತ ಊರು ವಿನುಕುಲ ಉಮ್ಮೆಗ ಬಂತು ಮೂಲಕ್ಕೆ ಪಡೆ ಪೋಸ್ಟ್ ಮಂದಿ. ಆ ಬೊಕ್ಕ ದೂಪೆ ಲೈಕ್. ಪರಿಹಾರ ಗಾಯಸ್, ಕಷಾಯ ಪದ್ದು. ಓ, ಇವರಿದ್ದಾರೆ. అవునా? ಅರವತ್ತರ ತಿರ್ಗಾಯಿ. ಅತ ಅಜ್ಜಿ ಬಜ್ಜೆ ಆತು, ನಾನು ಏನು ಉಂಟು. ಅವು ನೆತ್ತಾನೆ ಆಯ್ತು ಬಾಟ್ಲಿ. ಬೆಟ್ಟಿರಿ. ಮೈಕ್ ಆಕ್ಸೆಸ್ ಸರ್ಚ್ ಮಾಡ್ತೀವಿ. ಮಿತ್ತಡು ಸರ್ಚ್ the button ಉಂಡತೆ. Mic access, MIC space ಕೊರ್ದು ಎ ಡಬ್ಲ್ಯೂ. ಬರೋದಿತ್ತಲ್ಲ. ಬರ್ತದೆ. ನೆಕ್ಸ್ಟ್ ಇಯರ್ ಪೂರ ಲೈವ್ ತೂಪಾರ ಪ್ಲೀಸ್. ವಿಡಿಯೋ ತುಲೆ, ಕಾಮಿಡಿ ವಿಡಿಯೋಸ್ ಪಾರ್ದ, ಶಾರ್ಟ್ ತುಲೆ. ഞാൻ ಪಾರ್ಪುಜಿ ಈ ಬಾರ್. ಅಲ್ಲ ಅಲ್ಲ, ಬೆಚ್ಚುಂಡು. Ashika Shetty, hi. Happy Friendship Day, happy Friendship Day. App permission ಉಂಡತೆ. Net setting ಹೋದು ಆಪ್ ಪರ್ಮಿಷನ್ ಅಂತ ಒಂಜಿ ಉಂಡು. ಹಾಯ್ ಹಾಯ್. ಆಪ್ ಮ್ಯಾನೇಜರ್ ಅಂತ, ಆಪ್ ಅಂಡ್ ಹಾಯ್. ಅವೇನು ಡ್ರಿಂಕ್ ಒಂದು ಒಂಜಿ ಚಾನಲ್ ಮೆಸೇಜ್ ಬರ್ಪುಂಡು. ಮೊಲೆಗೊಂದು ಮರಲ. ಹಾಯ್, ಮೋಲೆ ಆಸೆ ಆತ. App. Hi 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 ಕೂಡ ಬನ್ನಿ. ಒಂದು ಇಜ್ಜತ್ತುಲೆ, ಆ್ಯಪ್ಸ್ ಆ್ಯಂಡ್ ಪರ್ಮಿಷನ್ ಅಂದು. ಕರೆಂಟ್ ಬೋರ್ಡ್. Accessibility. Hi. ಐಟ್ ಆ್ಯಪ್ಸ್ ಆ್ಯಂಡ್ ಪರ್ಮಿಷನ್, ಆ್ಯಪ್ ಮ್ಯಾನೇಜರ್ ಉಂಡೆ. ಶೇರ್ ಮನ್ಪಿಯಾ ಲಿಂಕ್ನ? ನಿಕ್ ದಾದ ಬೇಲೆ ಇಜ್ಜಾ? ಉಂಡು, ಮಸ್ತ್ ಬೇಲೆ ಉಂಡು. ಪೂರ ಪೂರ. ಕೋಡೆ. ಇನ್ಸ್ಟಾಡ್ ಲೈವ್ ಪೋದ್ ಬತ್ತೆ ಕೂಡ, ಯೂಟ್ಯೂಬ್ ಬತ್ತೆ ಲೈಕ್. ಆ್ಯಪ್ ಪರ್ಮಿಷನ್ ಇದ್ದೆ. ಕಪ್ಪು ಕಪ್ಪು ತೋಜುಂಡು, ಕಪ್ಪೆ ಆಯ್ತಾ? ಕಪ್ಪು ಕಪ್ಪು ತೋಜ, ಕಪ್ಪು ತಿಂತದಿತ್ತ ಬಣ್ಣ ಇತ್ತೆ. ಈ ರೀತಿ ನಾವು ಮಿಕ್ಕ ಸರ್ಚ್ ಬಟನ್ ಇಡು, ಸರ್ಚ್ ಮಾಡ್ಕೊಳ್ಳಿ. ಯಾನ್ ಇಂಚಾಡ ತೋಜು, ಈ ಅಂಚ ತೋಜುವ. ಆ್ಯಪ್ ಮ್ಯಾನೇಜರ್ ಇಟ್ಕೊಳ್ಳಿ. ಓ ಹ್ಮ್. ಸರಿ ಇಲ್ಲವೇ ಬಾಯ್. ಲೈವ್ ಬರ್ತಿದ್ದಾರೆ ರಡ್ಡು ಜನ, ಮೂರು ಜನ ಉಳ್ಳಾರು. ಹಾ ಇದ್ದೆ. ಗಾಯ್ಸ್, ಎಂಕೆಲ್ಲ ಸಪೋರ್ಟ್ ಮಂತಿಚ್ಚರ್ ಗಾಯ್ಸ್. ಸೋನಿ ಅವು. ಹಾ. ಸೋನಿ ಸೋನಿ ಆಸಿ ಆಸಿಲೇನಿ ಸೋನಿ. ಆ ಇತ್ತೆ ಜೀಡ್ ಬರ್ಪುಂಡು ಸುರ್ಕ್ ಮಂತಿಯರ. ರಜೆನಾ? ರಜೆ ಬರ್ಸಾಗ. ಅಯ್ಯೋ ಅಲ್ಲ. ಇದೇನೆ ಡ್ರಮ್ಮುದಲ್ಲಿ ಹಾ. ಅಲ್ಲ ಅಲ್ಲ, free watching, only two people. ಹಾ. ಉಂಡ್ಯ ವೇಲೆಲ್ಲೆ. ಅವು ಆಲ್ವೇಸ್ ಕೇರಳಕ್ಕೆ ಅವು ಮಲ್ಲೆಜ್ಜಿ. ಈಗ ಕಾಲ್ ಸೆಟ್ಟಿಂಗ್ ಬರ್ತಲ್ಲ, ಫೋನ್ ಅಂತ ಬರ್ತಲ್ಲ, ಆ್ಯಪ್ ಪರ್ಮಿಷನ್. ಆಯ್ತು, ಹೋಗ್ತಾ ಫಸ್ಟ್ ಫೋಟೋ ಇತ್ತು. Natural beauty. ಫೋನ್ ಫೋನ್ ಕ್ಲಿಕ್ ಮಾಡ್ಲಿಗೆ. ಹಾ. ಅಲ್ಲ, ಅಡ್ವರ್ಟೈಸ್ಮೆಂಟ್. ಒಂದು ದಿನ ಮಮ್ಮಿ ರಾಜಕುಮಾರಿಗೆ ಒಂದು ನಿಧಿ ಸಿಕ್ಕಿತು ನೋಡಿ, ಇದೇ ತರಾನೇ. ಪರ್ಮಿಷನ್ ಬರ್ತದೆ ಈಗ. 100% genuine offer, 100%. ಹಾ ಹಾ, ದೂರ ಇದೆ. ಹಾ. ಈ ಏಪ ಪಂಡ್ರೆ ನಂಜಿಲ್. ಹಾ, ಮೋಲು ಹುಷಾರಿಲ್ಲಲ್ಲ, ಅಲ್ಲೇ ಕೂಡ ನನಗೆ ಬರ್ತದೆ, ತಿಂದ್ರ ಗೊತ್ತುಂಡಲ್ಲಿ ಎಂಕುಲ್ ಮುಟ್ಟ ಅಲ್ಲಿ. ಹೌದಾ? ಇಲ್ಲಿ ಬರ್ತಾರಲ್ಲ, ಶೇರ್ ಮಾಡ್ತಾರ. ಇಜ್ಜಿ, ಅವು ಕೂಡ ದಾಲ ಅಂಡ್ ಏನ ಓದೋದು ಫೋನ್ ಒಂದಲ್ಲ ಗೊತ್ತಾ ಹಾಕುಜತೆ ಅಂಚ ಕೂಡ ದಾಲ ಹಾಕುಜಿ. ಯಬ್ಬೋ. ಅವೇ. ನೆಟ್ವರ್ಕ್ ಇಜ್ಜಿ ಚೆಕ್. ಇನ್ಸ್ಟೆಂಟ್ ಲೈಕ್ ಅವು ಅಲ್ಪನೇ ಸ್ಟಕ್ ಆವಡ. ಓರ ಏತ್ ಮುಗಿಸ್ತಿನ ಪಾಡ್ಲೆ ಇವರ. ತಿರ್ತು ಒಯ್ಪುಲೆ ಮೊಬೈಲ್ ಅಪಗ ಕ್ವಿಕ್ ಸೆಟ್ಟಿಂಗ್ ಬರ್ಪುಲತೆ. ಐಟ್ ಟ್ಯಾಪ್ ಏನ್ ಮೈಕ್ ಹಾಕಿರೋದು? ಆಕ್ಸೆಸ್ ಬರ್ಪುದ. ಮೈಕ್. ಏನು ಲೈವ್ ಹಿಡಿಪುಂಡು ಗಾಯ್ಸ್, ಇಂದು ಲೈವ್ ಹಿಡಿಪುಂಡು. ಇರ್ಪುರ ತೂಪ್ರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ವೀಡಿಯೋಸ್ ಪಾಡ್ದೆ ಕಾಮಿಡಿ ವೀಡಿಯೋಸ್, ಪ್ಲೀಸ್ ತೂಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಹಾ, ಎಷ್ಟು ಸರಿಯಾಗುತ್ತೆ. Bye guys. Comment. ದೀಪ ಕಣ್ಣ ಮೇಲೆ. Filter like. ದೇವದ ಪೋಲ ಬಿಟ್ಟ ದೇವದಾವನ ನಂಬಿಟ್ಟಿಟ್ಟ. ಪಾ ಸತೀಶ್ ಮಾರ್ನಾಡ್, ಹಾಯ್ ಹಾಯ್ ಹಲೋ. ಯಾವಾಗ ಅಂಚುದಂತೆ ಸ್ಲೋ ಬರ್ತು. ಸಾಂಗ್ ಬೈದು. ಅಯ್ಯೋ, ಇನ್ನು ತಿಳಿಕೇನೆ. ಆ ಕುಲ್ಲ ಅಂಚೆನೆ ಪೂರ ಖಾಲಿ. ಹಾಯ್ ಬಲೆ ಗಾಯ್ಸ್, ಚಾಪರ್ಕ. ಹಾಯ್ ದೀಪಕ್. ಅಂದು ಅಯ್ಯೋ. ಕುರ್ಕುರೆ. ಬಾಯ್ ಗಾಯ್ಸ್, ನೆಕ್ಸ್ಟ್ ಲೈವ್. ಮಾತ ಲೈವ್ ತುಲೆ.